Hello guys, Namaskara. I am Sharan Perera. Welcome back to my SPvlogs YouTube channel. ಪುರಜನ ಎಂಚ ಉಲ್ಲಾರು ಕಾರ್ಕಳ ಉತ್ಸವ ಆಲ್ರೆಡಿ ಸ್ಟಾರ್ಟ್ ಆತಂಡು. ಸೊ ಇನಿಯಾನ್ ಹೆಲಿಕಾಪ್ಟರ್ ಕುಲ್ಲಾರಪ್ಪ ಒಂದುಲ್ಲೆ ಹೆಲಿಕಾಪ್ಟರ್ ರೈಡ್ ಆವೊಂದುಂಡು ಕಾರ್ಲಾಡು ಫಸ್ಟ್ ಟೈಮ್ ಇನ್ ಕಾರ್ಕಳ. ಸೊ ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ. ಈ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಎಣ್ಣೆ ಬಿಟ್ಟದುಲ್ಲೆ. ಸೊ ಟೈಮ್ ವೇಸ್ಟ್ ಮಲ್ಪಂದೆ ಇತ್ತೆ ಅಂಕಲ್ ಮಂಗಳ ಸ್ಟೇಡಿಯಂ ಪೋಯಿ. ಫ್ರೆಂಡ್ಸ್ ಕಾರ್ಲಾಡ್ ಫಸ್ಟ್ ಟೈಮು ಕಾರ್ಕಳ ಉತ್ಸವ ಆವೊಂದುಂಡು ಬೊಕ್ಕ ಹೆಲಿಕಾಪ್ಟರ್ ರೈಡ್ಲ ಫಸ್ಟ್ ಟೈಮು ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ. ಇದ ಮುಟ್ಟ ಯಾನ್ ಹೆಲಿಕಾಪ್ಟರ್ ಮುಟ್ಟಾಡ್ದೂತುಜಿ. ಸೊ ಇನಿ ಅಂಕ್ ಹೆಲಿಕಾಪ್ಟರ್ ಮುಟ್ಟಾಡ್ಲ ತೂವಲಿ ಇನಿ ಕುಲ್ಲರೆಲ್ಲ ಚಾನ್ಸ್ ತಿಕ್ಕೊಂಡು ಫಸ್ಟ್ ಟೈಮ್ ಇನ್ ಲೈಫ್. ಸೊ ನಿಕ್ಕುಲ್ ಕುಲ್ದಿತ್ತಾರಂಡ ನಿಕ್ಕಲ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡಂದು ಕಮೆಂಟ್ ಮಲ್ತು ಪನ್ಲೆ. ಕಾರ್ಕಳ ಉತ್ಸವ ಮಾರ್ಚ್ 20ಗೆ ಎಂಡ್ ಆಪುಂಡು. ಐತ ಉಲ ಎರೆಕಾಂಡ ಬರ್ರ ಇಂಟ್ರೆಸ್ಟ್ ಇತ್ತಂಡ ಬಲೆ ಕೆಲವು ಪ್ರೋಗ್ರಾಮ್ಸ್ ಉಂಡು ಎಡ್ಡೆ ಉಂಡು ಮಾತ್ರ. ಎಂಕ್ ಕಾಲೇಜ್ ಇತ್ತದು ಜಾಸ್ತಿ ವ್ಲಾಗ್ ಮಲ್ಪರ ಆಪಜಿ ಇಜ್ಜಂಡ ಶುವರ್ ಮಲ್ದುವೆ ಅಂಡಲ ಏನು ಟ್ರೈ ಮಲ್ಪೆ ಬೇತೆ ವ್ಲಾಗ್ಲ ಪಾಡ್ರ. ಎನ್ನ ದುಂಬುದ ವೀಡಿಯೋಸ್ ನಿಕ್ಕುಲ್ ತೂತುಚಾರಂಡ ಮುಲ್ಲ ಐ ಬಟನ್ ಕ್ಲಿಕ್ ಮಲ್ತುಲೆ ಬೊಕ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೆಲ್ ಐಕನ್ ಒತ್ತುಲೆ. ಹೆಲಿಕಾಪ್ಟರ್ದ ರೈಡ್ ಪರ್ ಪರ್ಸನ್ 2500 ಓನ್ಲಿ ಫಾರ್ 10 minutes. ನಿಕ್ಕುಲ್ ಬರ್ಪರ ಅಂಡ ಮಂಗಳ ಸ್ಟೇಡಿಯಮ್ಗೆ ಬಲೆ ಅಲ್ಪ ಟಿಕೆಟ್ ಬುಕ್ ಮಲ್ಪುಲೆ ನಿಕ್ಕುಲ್. ಇಂಕ ನಿಕ್ಕುಲ್ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಚಾರಂಡ ಫಾಲೋ ಮಲ್ಪುಲೆ @ಶಾರುಪೆರರ ಮುಲ್ಪ ಪುದರ್ ಬರು ಡಿಸ್ಕ್ರಿಪ್ಷನ್ದ ಲಿಂಕ್ ಕೊಡ್ತೆ ಅಲ್ಪ ಏನು ಪೂರ ಅಪ್ಡೇಟ್ಸ್ ಕೊರೊಂದು ಇಪ್ಪೆ ಬೊಕ್ಕ ಇತ್ತೆ ಅಂಕುಲ್ ಪಕ್ಕ ಮಂಗಳ ಸ್ಟೇಡಿಯಮ್ ಪೋಯಿ ಅಲ್ಪ ಏನು ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಫ್ರೆಂಡ್ಸ್ ಇತ್ತೆ ಏನು ಮಂಗಳ ಸ್ಟೇಡಿಯಮ್ ರೀಚ್ ಆತೆ. ಸೊ ಹೆಲಿಕಾಪ್ಟರ್ ಇಜ್ಜ ಅಂದ ರೈಡ್ ಪೋತನ ಅಂದು. ಸೊ ಇತ್ತೆ 4:45 ರೈಡ್. ಸೊ ಇತ್ತೆ ಉಲಾಯ್ ಪೋಯಿ ತೂಕ ಎಂಚ ಉಂಡಾನ್. ಫ್ರೆಂಡ್ಸ್ ಇತ್ತೆ ಟಿಕೆಟ್ ತಿಕ್ಕದಂಡು ತೂಲೆ 4:45 ಅಂಡ DC ಏರ್ ಬೈದೇರು ಆರ್ನ ಫ್ಯಾಮಿಲಿ ಒಟ್ಟು ಪೋತೇರು. ನನ್ನ ರಡ್ ರೈಡ್ ಆಯ್ ಬೊಕ್ಕ ಎಂಕ್ ಥರ್ಡ್ ರೈಡ್. ಸೊ ಲೇಟ್ ಉಂಡು 2500 ಒಂಜಿ ರೈಡ್ಗೆ ನಿಕ್ಕುಲ್ಲ ಬಲ್ಲೆ. ಫ್ರೆಂಡ್ಸ್ ಇತ್ತೆ ಎನ್ನ ಚಾನ್ಸ್ ಬರ್ತಂಡೆ ಹೆಲಿಕಾಪ್ಟರ್ ಕುಲ್ಲರ. ಸೊ ಹೆಲಿಕಾಪ್ಟರ್ ಫ್ಯೂಯಲ್ ಪಾಡೊಂದುಲ್ಲೆರು ಇತ್ತೆ ಒಂಜಿ 5 ನಿಮಿಷ ಹೆಲಿಕಾಪ್ಟರ್ ಸ್ಟಾರ್ಟ್ ಆಪುಂಡು. ಸೊ ತೂವಲ್ಲಿ ಎನ್ನ ಪಿರಾಡ್ದ ಹೆಲಿಕಾಪ್ಟರ್ ಉಂಡು ಕಾತೊಂದುಲ್ಲೆ ಅನ್ನ ಕುಲ್ಲುಗ ಮುಟ್ಟ ಪೋಂದುಲ್ಲ. ಫ್ರೆಂಡ್ಸ್ ಇತ್ತೆ ಕುಲ್ಲ ಪೋಂದುಲ್ಲ. ಸೊ ಈ ಜನ ಉಲ್ಲೇರು ಮುಕುಲು ಐಟಿ ಆನ್ ಲವರಿ Here I go. ಹೆಲಿಕಾಪ್ಟರ್ ಸ್ಟಾರ್ಟ್ ಆಡು ಇತ್ತೆ ಒಂದು ಮಿಂಟ್ ಪೋಪ. ಫ್ರೆಂಡ್ಸ್ ಇತ್ತೆ ಸನ್ಸೆಟ್ ಅವರ ಬೈದರು ಹೆಲಿಕಾಪ್ಟರ್ ಸ್ಟಾರ್ಟ್ ಅವರ. ಸೊ ಇತ್ತೆ 6:10 minutes ಉಂಟು ಭಾರಿ ಖುಷಿ ಆಗುಂಟು. ಇತ್ತೆ ಒಂಜಿ 2 ನಿಮಿಷ ಮಿದ್ದು ರಾಪುಂಡು ಕಾತದಿಲ್ಲ ಇತ್ತೆ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಎಂಜಾಯ್ ಗೊತ್ತಿಜ್ಜಿ. ಸೊ ವಾಟ್ಸ್ ಯುವರ್ ನೇಮ್? ಫುಲ್ಲು ತಿಂತಾರ ಅಂಡ ನಿಕ್ಕಲ್ಲ ಎಕ್ಸ್ಪೀರಿಯನ್ಸ್ ಬರಲೆ ನಿಕ್ಕಲೆ ಶಬ್ದ ಬರೋದುಂಟ ಅಂತ ಗೊತ್ತಿಜ್ಜಿ.
ಮುಲ್ಪಾಡ್ದು ರಾಮಸಮುದ್ರ ತೋಜೊಂದುಂಡು ಅಲ್ಪಾಕುಲು ಬೋಟಿಂಗ್ ಮಲ್ತೊಂದುಲ್ಲೆರ್ ವ್ಯೂ ಮಾತ್ರ ಸೂಪರ್ ಉಂಡು. ಸೊ ಟೈಮ್ ಇತ್ತಂಡ ಮುಲ್ಪಲ ವಿಸಿಟ್ ಮಲ್ಪಗ ಆಂಡ ವ್ಲಾಗ್ಲ ಮಲ್ಪಗ ಕೆಲವು ಜಾಗ ಓ ಅಂದ್ಲ ಗೊತ್ತಾವಂದಿತ್ತು ಮಿತ್ತಿಡ್ದು. ಸೊ ಆಂಡ ವ್ಯೂ ಮಾತ್ರ ಸೂಪರ್ ಬಿತ್ತುಂಡು. ಇತ್ತೆ 10 ನಿಮಿಷ ಆಂಡ್ ಹೆಲಿಕಾಪ್ಟರ್ ರೈಡ್ ಆದ್ ಬತ್ತುಂಡು. ನನ್ನ ಒಂಜಿ 10 ನಿಮಿಷ ದೆತ್ತೊಂದಿತ್ತುಂಡ ಭಾರಿ ಖುಷಿ ಆದು. ಆಂಡ 10 ನಿಮಿಷ ಮಾತ್ರಗೆ. ಸೊ ಇತ್ತೆ ಪಿರ ಎಂಕಲ್ ಮಂಗಳ ಸ್ಟೇಡಿಯಮಕ್ಕೆ ಬತ್ತ. ಫ್ರೆಂಡ್ಸ್ ಹೆಲಿಕಾಪ್ಟರ್ ರೈಡ್ ಸೂಪರ್ ಬಿತ್ತುಂಡು. ಶೋಕ್ ಇತ್ತುಂಡು ವ್ಯೂಲ ಎಡ್ಡೆ ಇತ್ತುಂಡು ಹೆಂಗೆ ಗೊತ್ತಿದ್ದು ಕಾರ್ಲ ಈತ ಗ್ರೀನರ್ ರೆಡ್ ಈತ ಶೋಕ್ ತೋಜುಂಡು ಮಿತ್ತಿಡ್ದಂದು ವರ್ತಿತ್ತುಂಡು 2500ಕ್ಕೆ. ఒక ನಿಕುಲ್ಲ ಬಲೆ ನಿಕುಲ್ ಪೋತಾರಂಡ ನಿಕಲ್ ಎಕ್ಸ್ಪೀರಿಯನ್ಸ್ ಕಮೆಂಟ್ ಮಲ್ತು ಪನ್ಲೆ. ಸೊ ಕಾರ್ಲ ಫಸ್ಟ್ ಟೈಮು ಬೇತೆಲ್ಲ ಇತ್ತಂಡ ಚಾನ್ಸ್ ಇತ್ತಂಡ ಬೇತೆ ವ್ಲಾಗ್ಲ ಯಾನ್ ಪಾಡುವೆ. ಸೊ ಇನ್ನಿತ್ತ ಯಾನ್ ವ್ಲಾಗ್ ಎಂಡ್ ಮಲ್ತಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಐನ ಜನ ಶೇರ್ ಮಲ್ಪಲೆ, ಎಂಚದ ಕಮೆಂಟ್ ಮಲ್ತು ಪನ್ಲೆ. ಪಕ್ಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಎಲ್ಲ ಮಲ್ಪಲೆ, ಬೆಲ್ಲೈಕನ್ ಒತ್ತುಲೆ. ನಾನೇ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬೈ ಬಾಯ್.